Cap ದೆಪ್ಲೆ. ಆ ಎಂಚ ದೆಪ್ಪುನು ಅಮ್ಮೇರ್ನ ಕೆಲವು ಮೊಬೈಲ್ ದೆತ್ತೊಂದಿನ ಬಾಕ್ಸ್ ಉಲ್ಲ. Hi lovers family guys, good morning. ಮಾತಾಡಗ್ಲ ಹಿನಿತ ಇಂಟ್ರೋಡ್ತಿಲೆ ಅಮ್ಮಲ ಉಲ್ಲೇರು ಇದು ನೇಪಲ ರಾಜರುಪ್ಪೇರು ಬಾಲ್ಯ ಬತ್ತೊಂದು. ಈ ಸತಿ ಅಮ್ಮ ಉಲ್ಲೇರು ದ್ಯಾ ಪಂಡ ನಿಕ್ಲೆಗ್ ನಮ್ಮ ತಮ್ಮನೇಲಿ ತೂದೆ ಗೊತ್ತಾದಿಪ್ಪು. ಈ ಸತಿ ಆನ್ ಬಾಲೆಗ್ ಒಂಜಿ ಕೆಲವು types the game ಅನ್ನು ಗೊಬ್ಬ ಒಂದಿಲ್ಲ. ಅಂಚ ಅದು ಅಜ್ಜಿಲ್ಲ ಪುಲ್ಲಿಲ್ಲ ಗೇಮ್ ಗೊಬ್ಬ ಮಸ್ತ್ ಲಾಯ್ಕ್ ಆಪುಂಡು. ಅಪ್ಪೆ ನೊಟ್ಟೋಡ್ದು ಜಾಸ್ತಿ ಅತೆ ಜೋಕುಲೆಗ್ ಅಮ್ಮನ ಕೊಲ್ನಡ್ ಜಾಸ್ತಿ, ದೊಡ್ಡನ ಕೊಲ್ನ ಟುಪ್ಪುನ್ ಜಾಸ್ತಿ, ಜೋಕುಲು ಆಕಲಟ್ಟು ಗೊಬ್ಬುನ್ ಪೂರ ಜಾಸ್ತಿ. ಸಾನ್ವಿಲ ಆತೆ ಯಾನ್ ಪಿದ ಇತ್ತಡ ಆರು ಸಾನ್ವಿ ದೊಡ್ಡನೊಟ್ಟಿಗೆ ಉಪ್ಪೇರು ಜಾಸ್ತಿ. ಅದಕ್ಕೋಸ್ಕರ ಇನಿತ ವೀಡಿಯೋಡು ದೊಡ್ಡ ಫುಲ್ ಬರ್ಪೇರ್, ನಮ್ಮ ಅಮ್ಮ ಫುಲ್ ಬರ್ಪೇರ್ ಇಂತ ವೀಡಿಯೋಡು. ಸೊ ಕೆಲವರು ಪನ್ನೊಂದಿತ್ತಾರೆ, ಅಮ್ಮ ಒಂಜಿ ವೀಡಿಯೋಗೆ ಬತ್ತನ ಮಸ್ತ್ ಖುಷಿ ಆಪುಂಡು. ಸೊ ಆಕಲೆಗ್ಲ ಒಂದು ಈ ಸತಿ ಮಸ್ತ್ ಖುಷಿ, ಮಸ್ತ್ ಖುಷಿ ಆಪುಂಡು ನೆನ್ನು ಯಾನ್. ಸರಿ ಗಾಯ್ಸ್, ಇನ್ನಿತ ವೀಡಿಯೋ ತೂವೊಡ್ದು ಮುನಿಕುಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಾಡೊಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ like share comment ಮನ್ಪ್ಲೆ. ಅಂಚನೆ 9990 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಯ್ಬೇಕಾ? ಕಂಪ್ಲೀಟ್ ಆಯ್ಬೇಕಾ? ಸಾವಿರ ಅವಳು ಲೈವ್ಗೆ ಬರ್ಬ ನಮ್ಮ. ಗಾಯ್ಸ್, ಅಪ್ಪಣ ನಮ್ಮ ಇನ್ನಿತ ವೀಡಿಯೋನು ಸ್ಟಾರ್ಟ್ ಮಾಡ್ಬೋಗತ್ತೆ. ರೆಡಿ ಇಲ್ಲ ಇರುತ್ತೆ ರೆಡ್ ಜನ ಗೊಬ್ಬರೆ. ನೋಡಿಲ್ಲ. ಹಾ ಸರಿ, ಶಾನು ರೆಡಿ ಇಲ್ಲ ಅದತ್ತೆ. ಅರೆ ದಾದನ ಫುಲ್ ಗಿಡ ಪೂರ ಪಂದೊಂದುಂಡು, ಅವೇನು ತೂಂದಿರ್ಲಿ. ಸರಿ ಅಪ್ಪಣ ಗಾಯ್ಸ್, ಇತ್ತೆ ಒಂಜಿ ಸಾನ್ವಿನ ಒಂಜಿ ಸಾನ್ವಿನ ದೊಡ್ಡ ನೊಟ್ಟುಗು ರೆಡ್ ಜನ ತಲ ಗೇಮ್ ಒಂಜಿ ನೀನ ಮಸ್ತ್ ಮನ್ಗ. ಗಾಯ್ಸ್, ಇತ್ತೆ ಸಾನ್ವಿಗ್ first game game ಗೊಬ್ಬರ ಉಂಡು. ಗೇಮ್ ಗೊಬ್ಬರ, ಆ ಗೇಮ್ ಗೊಬ್ಬರ, ಆ ಗೇಮ್ ಗೊಬ್ಬರ ಉಂಡು. ಇತ್ತೆ ಸಾನ್ವಿಗ್ ತೂವೋಡ್ ನಿಕುಲ್ ಮಾತಾ. ಫಸ್ಟ್ ಗಿತ್ತೆ ಒಂಜಿ ಡಾಲ್ ದೀಪೆ, ಮೂಜಿ ಡಾಲ್ ದೀಪೆ. ಆಲೆ ಗೊಬ್ಬುನ ಡಾಲ್ ಅವು. ಹಾಲ್ ಓ ಡಾಲ್ ಫಸ್ಟ್, ಅಲ್ಲಿ ಓ doll first choose ಮನ್ಪೋಲು ತೂಕ. ಅಲ್ಲ ದೊಡ್ಡನ ಕೈಟೆ ಮೂಜ್ ಡಾಲ್ ಕೊರ್ದಿಪ್ಪೆ. ಅಲ್ಲಿ ಓ ಡಾಲ್ ಫಸ್ಟ್ ಬತ್ತದ ಮುಟ್ಟು ತೂಕ ನಮ್ಮ. ಅವು ಒಂಜಿ first the game ಇತ್ತೆ. ಅಲ್ಲಿಗೆ ಆರ್ ಬೇತೇನೆ, ಆರ್ನ ಬೇತೇನೆ ಕೆಲಸ. ಡಾಲ್ ದೆಪ್ಪರನೆ ಪೋಯೇರು, ಡಾಲ್ ಅಲ್ಪ ದೀತೆ. ಸರಿ, ಇದು ದೊಡ್ಡನ ಕೈಟ್ ಕೊರ್ಪೆ ಅಲ್ಲ. ಗಾಯ್ಸ್, ತುಲೆ ನಾನು ಮೂಜಿ ಡಾಲ್ ತಂದೆ. ಈ ಮೂಜಿ ಡಾಲ್ ಅನ್ನ ಅಮ್ಮನ ಕೈಟ್ ಕೊರ್ಪೆ ತುಲೆ. ಬಲೆ. ಇತ್ತೆ ಸಾನ್ವಿ ಓ ಡಾಲ್ ಫಸ್ಟ್ ಬೋದ್ ಮುಟ್ಟು ತೂಕ. ಓ ಡಾಲ್ ಬೋರ್ಡ್, ಓ ಮಲ್ಲ ಡಾಲ್, ಮಲ್ಲ ಡಾಲ್ ಬೋರ್ಡ್ ಬಾಬಾಗ್ ದಾಯ್ ಪಂಡ ಅಲ್ಲಿ ಜಾಸ್ತಿ ಅದ ಮಲ್ಲ ಡಾಲ್ ದೊಟ್ಟಿಗೆ ಉಪ್ಪುನು ಜಪ್ಪುನ ಗಾವಡು ಮಸ್ತ್ ಗೊಬ್ಬುನ ಅಲ್ಲ ಮಲ್ಲ ಡಾಲ್ ದೊಟ್ಟುಗು. ಸನ್ನಿ, ಓ ಡಾಲ್ ಅವಪ್ಪ ಇರಗ್ ಮಲ್ಲ ಡಾಲ್ ಅವೇ ಕಿನ್ನಿ. ಆ ಕಣ್ಣು ಉಂಡು ಬಂಗಾರ. ಕಣ್ಣು ಉಂಡು ಬಾಬಾ ಆಯ್ತಾ? ಕಣ್ಣು ಡಾಲ್ದ ಕಣ್ಣು ಉಂಡು, ಡಾಲ್ದ ಕಣ್ಣು ಉಂಡು. ಮುಂಕು ಮುಂಕು ತೋಜಲಿ, ಮುಂಕು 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 ತೋಜಲಿ. ಅಷ್ಕ್ ಆರ್ಕು ಸೀಟ್ ಉಲ್ಲೇರು. ಗಾಯ್ಸ್, ತೂಯರತೆ ಫಸ್ಟ್ ಗೇಮ್ ಅಲ್ಲಿ ಮಲ್ಲ ಡಾಲ್ ಸೆಲೆಕ್ಟ್ ಮಾಡ್ತಾರೆ. ನಾನತ್ತೆ ನೆಕ್ಸ್ಟ್ ಯಾನ್ ಕೆಲವು ಫ್ಲವರ್ ದಿವುದು, ಫ್ಲವರ್ ದಿದುಪ್ಪೆ. ಡಿಫ್ರೆಂಟ್ ಡಿಫ್ರೆಂಟ್ ಟೈಪ್ದ ಕಲರ್ಲ ಡಿಫ್ರೆಂಟ್ ಉಪ್ಪುಂಡು. ಸೊ ಓ ಫ್ಲವರ್ ಅನ್ನು ಬತ್ತದ ಅಲ್ಲಿ ಮುಟ್ಟು ಅಲ್ಲಿ ತೂಕ ಆಯ್ತು. ಗಾಯ್ಸ್, ತುಲೆ ಒಂಜಿ ದಾಸಾಳದ ತಂದೆ, ಕೆಂಪು ಕಲರ್, ಬೊಕ್ಕೊಂಥರ ಆರೆಂಜ್ ಟೈಪ್ ಅಲ್ದ ಬೊಕ್ಕೊಂದೊಂಜಿ ಪೂತ ಬದರ್ ಗೊತ್ತು ಜಿಂಕ್ ಒಂದೊಂಜಿ ಹಾ ಕರವೀರ ಪೂ. ಅಲ್ದ ಬೊಕ್ಕೊಂದೊಂಜಿ ಮಿಠಾಯಿ ಪೂವ, ಮಿಠಾಯಿ ಪೂ ಎತ್ತು ಒಂದು ಮುಗುಡಿ ಪೂ, ಬೊಕ್ಕೊಂದು ಸದಾ ಪುಷ್ಪ. ಸದಾ ಪುಷ್ಪ. ಸೊ ಈತ್ ಫ್ಲವರ್ ಅಂದೆ ತೊಂದೆ ಇಂದನಿತ್ತೆ ನೆಲಟ್ ದೀಪೆ. ಆರ್ ಓ ಫ್ಲವರ್ ಅನ್ ಬತ್ ಮುಟ್ಟು ತೂಕ. ಜೋಕುಲ್ನ ಕಣ್ಣಗ್ ಓ ಕಲರ್ ಬ್ರೈಟ್ ಆತ್ ತೋಜುಂಡು ತೂಕ ನಮ. ಗೈಸ್, ದಿಯೇನ್ ಓ colour the flower ಆವ್ ಬಾಲೆಗ್? ಯಾವ ಕಲರ್ ಆಗಬಹುದು ನಿಮಗೆ ಹೂವಲ್ಲಿ? ಹಾ ಸಾನಿ, ಓ ಕಲರ್ ಬೋರ್ಡು, ಓ ಪೂ ಬೋರ್ಡು ಆಯ್ತಾ? ಬರೀಕ್ ಬೋದು ಕರವೀರ ಬೋರ್ಡು ಇರಗ್. ಓ ಅರೆ ಗವ್ ಇಷ್ಟ ಅಂಡ್ ಸಾನ್ವಿ ಗವ್ ಪೂ ಆವಿ ಸಾನ್ವಿ. ಓ ಆರು ಕರವೀರನ್ ಚೂಸ್ ಮಂತೊಂದೇರು. ಎನ್ನ ಪ್ರಕಾರ ನಾಲ್ ದಾಸವಾಳ ಚೂಸ್ ಮನ್ಪೋಲು ಎನ್ನೆ. ಬಟ್ ಅಲ್ಲಿ ಅರೆಗೊಂತ ಲೈಟ್ ಕಲರ್ ಇಷ್ಟ ನಾನು ಅತ್ತೆ. ಸಾನ್ವಿ, ಸಾನ್ವಿ, ಆ ಅವು ಪೂ ಚಿಪ್ಪುಡು ಚೀರ, ಪೂ ಚಿಪ್ಪುಡು ಚೀರ. ಆ ಕುಡೋರ ತುಕಮ್ಮ, ಕುಡೋರ ಕುಡೋರ ದೆತ್ತೊನ್ಲೆಲ್ಲ ಕೈಟ್. ಆ ಕುಡೊಂಜಿ ಇಜ್ಜಿ ಎಂದಿಟ್ಟು ಚಲೋ ಸೆಲೆಕ್ಟ್ ಮನ್ಪಡಲ್. ಹಾ ಸಾನ್ವಿ, ಮುಂದುಲೆ ಸಾನ್ವಿ, ಸಾನ್ವಿ ಅಲೆ ಆ ಕಲರ್ ಐಟ್ ಓ ಆವ್ತುಲೆ ಫ್ಲವರ್ ಐಟ್ ಓ ಫ್ಲವರ್ ಆವ್ ಬಾಲೆಗ್? ಕಣ್ಣೆ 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 ಒಂದು ಕಣ್ಣೆ. ಹಾ ಕನ್ಲೆ ಬಲ್ಲೆ. ಕಣ್ಣೆ ಕಣ್ಣೆ ಕಣ್ಣೆ. ಕನ್ಲೆ. ಪೊಲಿ ಪೊಲಿ. ಸಾನ್ವಿ, ಓ ಫ್ಲವರ್ ಆವ್ ಬಾಲೆಗ್ ಬಲೆ? ಪೊಲಿ ಪೊಲಿ. ಹಾ ಬಲೆ, ಆರ್ ತೂ ಒಂದಿಲ್ಲೇರಾ? ಹಾ. ಕಣ್ಣೆ. ಹಾ ಆರು ಲೈನ್ ಅಲ್ಲ ಇಂದೆಪ್ಪು. ಹಾ ಕುಡೋರ ಚಾಯ್ಸ್ ಕೊರ್ಲಿ. ಓ ಆವು ಸಾನ್ವಿ? ಕಣ್ಣೆ ಕಣ್ಣೆ. ಸಾನ್ವಿ, ಓ ಆವು? ಕಣ್ಣೆ ಪೊಲಿ ಪೊಲಿ. ಓ ಪೂ ಆವು? ಕಣ್ಣೆ ಕಣ್ಣೆ. Oppo ದಾದಾನೆ ದಾದಾನೆ ತೂವಮಲ್ಲೇರ ಹಾ ಹಾ ಅರೆ ರೆಡ್ ಬೊಡ್ಚೆ ರೆಡ್ ಬೊಡ್ಚೆ ಅರೆ ಬಟ್ ರೆಡ್ ಇಷ್ಟ ಆಪುಜಿ ಲೈಟ್ ಕಲರ್ ಅಲ್ಲ ತೋರ್ತು ಸೆಲೆಕ್ಟ್ ಮಂತಿನ light colour guys. So ಎಂಗಲ್ಲ ಸಾನ್ವಿಗ್ light colour ಇಷ್ಟ ಆಪುಂಡು ಗೊತ್ತಾಂಡಿತ್ತು ಎಂಕ್ಲೆಗ್ ಗೈಸ್. ಇತ್ತೆ ಅನ್ ಕೆಲವು ಬಾಟಲನ್ನು ಜೋಡಿಸಾವೆ ಮಿತ್ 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 ದೀಪೆ ಸಾನ್ವಿ ಬತ್ತದವೇನು ಅಡ್ಡ ಪಾಡೋಳು ಯಾನ್ ಪನಿಪೆಟ್ಟಗ್ ತೂಕಾರ ಅಡ್ಡ ಪಾಡುವೇರ ಬಂದು. ಸೊ ಕೆಲವು ಇತ್ತೆ ಒಂಜಿ ಯಾನ್ ಟಾಸ್ಕ್ ಕಂದಿನಿ ಕೆಲವು ರಾಜರು ಎಂಜಿನಿ juice the bottle but ಇತ್ತೆ ಸಾನ್ವಿ ಗೊಬ್ಬರ ಆಂಡವು. ಸೊ ದೀಕ ನಮ್ಮ ಇತ್ತವೇನು ಗಾಯ್ಸ್ ತುಲೆ ದೀತೆ ಸಾನ್ವಿ ಬತ್ ಮಗಪ್ಲೆಪ್ಪವೇನು ಓನ್ ಮಗಪ್ಪವರು ಅಲ್ಲೇ ಅಲ್ಲೇ ಮಗ ತೆರತ ಊರೆಲ್ಲ ಅಡ್ಡ ಇರ್ತದೆ ಅಲ್ಲೇ ಅಲ್ಲೇ ಒಂದೊಂದು ಓರಿದ್ದಾನೆ ಅಂಡ ಇದ್ದೀನಿ ಬಾಬಾ ಅಲ್ಲೇ ಮೂಲಂಜಿ ಮೂಲಂಜಿ ಮಗಪ್ಲೆ ತನ್ವಿ ಮಗಪ್ಲೆ ವೇನೆ ಬಲೆ ಹಾಂ ಹಾಂ ಇತ್ತೆ ತುಯಿನ್ ಬಾರ್ಲೆ ತುಯ್ ಹಾಂ ಇಜ್ಜಿ ತುಲೆ ಗೈಸ್ ಎಂಗಲ ಸಾನ್ವಿ ಅಕ್ಕಿಯರ್ ಮಗತ್ತಿರತ್ತೆ. ಅರೆ ಅವು ಗೇಮ್ ಪಂಡ ಇಷ್ಟ ಮಸ್ತ್ ಗೈಸ್. ತುಲೆ ಕೆಲವು 4 ಬಾಕ್ಸ್ ಡಿಫ್ರೆಂಟ್ ಕಲರ್ದ ಪತ್ತೊಂದೆ ಕೈಟ್ ಒಂದೆಲ್ಲ ದೀಪ ಒಂದೆಟ್ಟು ಓ ಬಾಕ್ಸ್ ಅನ್ ಬತ್ತದ ಮುಟ್ಟು ಕಾಲು ಸಾನ್ವಿ ಬಲೆಪ್ಪ ಓ ಬಾಕ್ಸ್ ಬೋರ್ಡ್ ತುಕ ಅಮ್ಮೇರ್ನ ಕೆಲವು ಮೊಬೈಲ್ ದತ್ತೊಂದಿನ ಬಾಕ್ಸ್ ಉಲ್ಲ. ಓ ಬ್ಲ್ಯಾಕ್ ಅವಾ ಓ ಬ್ಲ್ಯಾಕ್ ಅವ ಎಂಕಲೆಗ್ ಹಾ ಬ್ಲ್ಯಾಕ್ದ ಬಾಕ್ಸೇ ಕೆಂಪು ಮಗತ್ತೋಲು ಹಾ ಬ್ಲ್ಯಾಕ್ ಅವೇ ಅಮ್ಮಲಕ್ಕ ಒಂತೆ ಬ್ಲ್ಯಾಕ್ ಇಷ್ಟ ರೇಗ್ ಸಾನು ಬ್ಲ್ಯಾಕ್ ಅವೇ ಆವತ್ತೆ ಇದು ಬ್ಲ್ಯಾಕ್ ಗಿತ್ತೊನ್ಗ ಬ್ಲ್ಯಾಕ್ ಬೋರ್ಡ್ ಅಡಿಗೆ ಬರ್ಪೆ they ಸಾನಿಂದೆ ಮೂಲ್ತುಲೆ ಸಾನಿಂದೆ ಮೂಲ್ತುಲೆ ಮೂಲ್ತುಲೆ ಅಲ್ಲ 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 ಹೋಲ್ ದೀತಲೆ ಮೂಲ್ ದೀತಿದಲೆ ಬಲೆ ಹಾ ಪೋಲಿ ದಿಪ್ಲೆ ಓ ವಾವ್ ಕಲರ್ ತುಲೆ ಆರು ಪೋಪುನು ಬ್ಲ್ಯಾಕ್ಗೆ ಹಾ yellow colour yellow colour ದಿತ್ತೇರಿ next ಎಲ್ಲ ಹೋಗ್ಯಾರ ರೆಡ್ ಬೊರ್ಚೆ ಬೊರ್ಚಾರೇಗ ಮತ್ತೆ ರೆಡ್ ಚೂಸ್ ಅನ್ನೆಜ್ಜಿ ಆ ರೆಡ್ ಬೊರ್ಚಿ ಮಗತೇರು ಬಾಬಾ ಒಂದು ಒಂದು ಕಲರ್ ಒಂದು ಕಲರ್ ಬುಡ್ಚಾ ತನ್ವಿ ಬ್ಲೂಲ ಇಷ್ಟ ಇಜ್ಜಿ ಅಂಗಲಿ ಎಲ್ಲೋನೇ ಎಲ್ಲ ಆವತ್ತೆ ಗಾಯ್ಸ್. ಇತ್ತೆ ರೆಡ್ ಒಂಜಿ ಇದನ್ ಪೇರು ಪೇಪರ್ ಪ್ಲೇಟ್ ದತ್ತೊಂದೆ ಒಂದೊಂತೆ ಲೈಟ್ ಕಲರ್ ಒಂದೊಂತೆ ಡಾರ್ಕ್ ಕಲರ್ ಉಂಡು. ಸೊ ಒಂದು ರೆಡ್ ಇಟ್ಟ ಅಲ್ಲಿ ಓ ಚೂಸ್ ಮಾಡ್ಕೊಲ್ಲ ತೂಕ ನಮ್ಮ ಸಾನ್ವಿನ್ ಬಿಡ್ಲೆ ಸಾನ್ವಿ ಓ ಪ್ಲೇಟ್ ಆವ್ ಸಾನ್ವಿ ಓ ಪ್ಲೇಟ್ ಆವ್ ಕನ್ಫ್ಯೂಷನ್ ಉಲ್ಲೇರು ಬಾರಿ ಇಜ್ಜಿಂಗ್ಲಿ ಲೈಟೇ ಕಲರ್ ಬತ್ತುನು ಮತ್ತೆ ಸಾನ್ವಿ ಮಲ್ಲ ಪ್ಲೇಟ್ ಆವೆ ಮಲ್ಲ ಪ್ಲೇಟ್ ಆವೆ ಆ ಮುಂಡ್ರೆ ಗಾಯ್ಸ್ ಎಂಕಲ್ನ ಸಾನ್ವಿಗೆ ಮಲ್ಲ ಪ್ಲೇಟೇ ಇಷ್ಟ ಅಂಡ್ ಕಿಂಜ ಪ್ಲೇಟ್ ಇಷ್ಟ ಆಯ್ತು ಎಂಕಲ್ ಏಕ ತುಲೆ ಅವೇನು ದೆಪ್ಪರ ಬರೋದುಲ್ಲೇರು ಗಾಯ್ಸ್. ಇತ್ತೆ ಒಂದೊಂಜಿ ಬುಕ್ಕು ಈ ಬುಕ್ಕನ್ನು ಸಾನ್ವಿ ಬತ್ತದ ಓಪನ್ ಅನ್ಪೊಡ್ದು ಅಪ್ಪನೊಂದು ವೆಯ್ಟ್ ಉಂಡು ಬುಕ್ಕು ಡೈರಿ ಈ ಡೈರಿನ ಹಾಲು ಬತ್ತದ ಓಪನ್ ಮನ್ಪೊಡು ತೂಕ ಓಪನ್ ಮನ್ಪೋಲ ಇಜ್ಜ ಅನ್ಪಂದು. ಸಾನ್ವಿ ಬುಕ್ ಓಪನ್ ಅನ್ಪ್ಲೆಪ್ಪು ಓಪನ್ ಅನ್ಪ್ಲೆ ಎಂಚ ಓಪನ್ ಮನ್ಪುನು ಬುಕ್ಕುನು ಎಂಚ ಓಪನ್ ಮನ್ಪುನು ಶನ ಹಾಂ ಓಪನ್ ಅನ್ಪ್ಲೆ ಅಂತಾರೆ ಬರ್ತೀರಿ ಅಲ್ಲೇ ಹಾಂ ಅಲ್ಲೇ ಆಲೆ ಓದ್ಲೆ A B C D a I ಓದ್ಲೆ ಆ ಇ ಓದ್ಲೆ ತಿಲೆ ಗಾಯ್ಸ್ ಹೆಂಗಲ್ಲ ಸಾನ್ವಿ ಬಾಬಾ ಬುಕ್ಕುಲೆ ಓಪನ್ ಮಂತೆ ಗಾಯ್ಸ್. ಇತ್ತೆ ನಾನು ಅಲ್ಲಿ ಜಾಸ್ತಿ ಅದು ಒಂದೇ ಬೊಟ್ಟುನು ಒಂದು ಕಮ್ಮಿ ಬೊಟ್ಟುನು ಒಂದು ಬೊಟ್ಟುನ ಹತ್ತು ಅಂಡಲ ಕೆಲವರು ಕೊರ್ಪ ತೂಕ ಅಲ್ಲಿಗೆ ಬೊಟ್ಟುಲ ಬಂದಾಗ ಅಲ್ಲಿ ಒವೇನ್ ಬತ್ತು ಬೊಟ್ಟು ಒಲ್ ತೂಕ ಒಂದೆಟ್ಟು ದೀದ್ ಬುಡ್ಪೆ ಅನಿತ್ತೆ ಸಾನ್ವಿ ಬೊಟ್ಟುಲೆಪ್ಪ ಡಂಬ್ ಟಕ್ಕ ಬೊಟ್ಟುಲೆ ಡಂಬ್ ಟಕ್ಕ ಸಾನ್ವಿ ಡಮ್ ಟಕ ಡಮ್ ಟಕ ಡಮ್ ಟಕ ಒಂದು ಡಂಬ್ ಟಕ ಓ ಅವು ಬೊಟ್ಟುವರೇ ಅವು ಬೋಡಿರಿಗಿನಿ ಡಂಬ್ ಟಕ ಉಂಟು ಬಾಲದ ಡಂಬ್ ಟಕ ಹಾ ಹಾ ಅಂದ್ ಅಂದ್ ಬಾಬಾ ಸಾನ್ವಿ ಡಮ್ ಟಕ ಬೊಟ್ಲೆ ಡಮ್ ಟಕ ಡಮ್ ಟಕ ಎಂಚ ಸಾನ್ವಿ ಎಂಕಲೆ ಡಮ್ ಟಕ ಅವು ಬುಡ್ಚಿ ಮರೆ ಎಂಕಲೆ ಬಾಕಿ ಅವು ಅವೇ ಅವೇ ಕುಡಂಗಿ ಉಂಡು ಬಾಬಾ ಈರ್ ಬೊಟ್ಟುನ ಉಂಡು ಬಾಬಾ ಡಮ್ ಡಮ್ ಓನ್ ಬೊಟ್ಟು ನೀರು ಸಾನ್ವಿ ಸಾನ್ವಿ ಓ ಬೊಟ್ಟುನು ಸಾನ್ವಿ ಹ್ಞೂ ಅರೆ ಕಮ್ಮಿ ಬೂಡು ಐಡ್ ಬುಲ್ಡೇಸರ್ ಉಂಡುಲ್ಲ ಐಡ್ ಐಕ್ ಐತಲ್ಲ ಬುಲ್ಡೇಸರ್ ಉಂಡತೆ ಚೆ ಒಂದಿತ್ತ ಬಡ್ಚಿ ಹಾಂ ಹಾಂ ಒಂದು red Ed choose ಮನ್ಪ್ಲೆ ಬಾಲೆ ಓ ಅವು ಡುಮ್ ಡುಮ್ ಡಮ್ ಟಕ ಹೋವು ಡಮ್ ಟಕ. ಹಾಂ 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 ಹಾಂ, ಅವು ಬೊಡ್ಚೆ. ಆರು ತೂಪಿನಿ ಇಂಚಿ ಡಬ್ಬೆ ದೆತ್ತಿ ಅತೆ, ಅವೇನು ತೂಪಿನಿ. ಹಾಂ, ಡಮ್ ಡಮ್. ಅವು ಬೊಡ್ಚೆ, ಒಂದು ಬೊಡ್ಚೆ. ಐಡು ಗೊಬ್ಬು ಗೊಬ್ಬು ಬೋರ್ ಆತನ ಅಂದಲ್ಲಿ. ಡಮ್ ಟಕ ಟಕ. ಎಂಚ ಬೊಟ್ಲೆ? ಎಂಚ ಬೊಟ್ಟನ್ ಬೊಟ್ಟನ್ ಸಾನು ಬೊಟ್ಟಲೆ, ಸಾನ್ವಿ ಬೊಟ್ಟಲೆ. ಡಮ್ ಡಮ್ ಬೊಟ್ಟಲೆ, ಡಂಬ್ ಡಂಬ್ ಬೊಟ್ಟಲೆ ಬೊಟ್ಲೆಯಾ? ಆ ಬೊಡ್ಚಿಗೆ ಅವೇ ಬೋಡಿಗೆ ಅಲ್ಲೇ ಈರ್ನ ಕೈತಲ್ ಬಾರ್ ಬರ್ಪಿ. ಆಕ್ಚುಲಿ ಗಾಯ್ಸ್, ಅಲ್ಲೇ ಗುಂದೆಟ್ಟು ಬೊಟ್ಟು ಬೊಟ್ಟದು ಬೋರ್ ಆದ್ ಪೋತು. ನಾನು ಐಕ್ ಒಂದು ಡಬ್ಬೆ ತಿನ್ನಾಗ ಒಂದು ಅದನ್ನ ಕಣ್ಣು ಪೊಸಾತ್ಲಕ್ಕ ತೋಜಿಂದ ಅಲ್ಲೆಗ್. ಅಂಚ ಅದು ಅವೇನು ಪೋ ಚೂಸ್ ಮಂತೋಲ್ಲ. ಒಂದು ಬೊಚ್ಚು ಬಲ್ಲಿರೆಗೆ, ಒಂದು ಬೊಚ್ಚಿ. ಡಮ್ ಡಮ್ ಬೊಚ್ಚು ಬೊಚ್ಚು ಇತ್ತು ಬೋಡಿ ತಗೋ ಕಡ್ಡೆ ಚೂಸ್ ಮಂತಿಜಾರ್. ಸರಿ, ಇತ್ತಂಜಿ ಡಮ್ ಟಕದ್ ತುಯ್ಯ. ನಾನೈತೆ ಬೇತದ ಅದ್ದೀತೆ ಮರೆ. ಹಾ, ಕ್ಯಾಪ್ ಉಂಡತೆ. ಯಾನೈತೆ ದೊಡ್ಡನ ಮಂಡಿಗಾಲ್ನ ಕ್ಯಾಪ್ ಆಡುವೆ. ತುಕ ದೆಪ್ಪು ಅಲ್ಲ ತುಕ ಸಾನ್ವಿ ಪೋದು ತುಲೆ. ಗಾಯ್, ಸಾನ್ವಿನ ದೊಡ್ಡ ಮಂಡೆ ಕ್ಯಾಪ್ ಆಡಿಯರು. ಸಾನ್ವಿ ಪೋದು ದೆಪ್ಪು ಹೊಡುತ್ತೆ. ದೊಡ್ಡನ ಮಂಡೆದ ಕ್ಯಾಪ್ ದೆಪ್ಪುಲೆ. ಪೊಲೆ ಬಲೆ ಸಾನ್ವಿ, ಪೊಲೆ ಪೊಲೆ ಸಾನ್ವಿ, ಪೊಲೆ ಬಾಬಾ, ಪೊಲೆ ಪೊಲೆ ಪೊಲೆ. ಆ ಆ ದೊಡ್ಡನ ಮಂಡೆದ ಕ್ಯಾಪ್ ದೆಪ್ಪುಲೆ ತುಕ. ಶಾನು, ಕ್ಯಾಪ್ ದೆಪ್ಪಲೆ. ಆ, ಎಂಚ ದೆಪ್ಪುನು? ಆ, ದೆತ್ತಿರತ ಎಂಗಲ ಬಾಲೆ. ಓ, ತುಕ ಎಂಗಲ ಬಾಲೆನ್ ತೋಜಾಲೆ? ಮಂಡೆ ಕ್ಯಾಪ್ ಪಾಡ್ದು ಎಂಗಲ ಬಾಲೆನ್ ತೋಜಾಲೆ. ಆರ್ ದೆತ್ತೆ ದಕ್ವೇರೋ ಕ್ಯಾಪ್ ಬೋಡೆ ಬಾಬಾಗ. ಇತ್ತು ದಿಲ್ಲಿಗೆ ಅಮ್ಮ, ಇತ್ತೆ ಇತ್ತೆ ದಿಲ್ಲಿಗೆ ಕೊಡ. ಇರ್ನ ಮಂಡೆ ದಿಲ್ಲಿಗೆ, ಇರ್ನ ಮಂಡೆ ದಿಲ್ಲಿ. ಹಾಂ, ಸಾನಿ ದೆಪ್ಪುಲೆಪ್ಪ. ದೊಡ್ಡನ ಮಂಡ್ಯದ ಕ್ಯಾಪ್ ದೆಪ್ಪಲೆ ದೆಪ್ಪಲೆ. ಹಾಂ, ದೆತ್ತೆರತ ದೆತ್. ಆರೆಗ್ ಬುಡ್ಚಿಗೆ ಅವು. ಹಾಂ, ಆರೆಗ್ ಬುಡ್ಚಿ ಅಂದ್. ಗಾಯ್ಸ್, ಎಂಗಲ್ಲ ಸಾನು ಬಾಬಾಗ್ ಗೇಮ್ ಗೊಬ್ಬದು ಸಾಕಾಂಡ್. ಐಕ್ ತುಲೆ, ಗಾಡಿ ಹಿಡ್ಕೊಳ್ತೀನಿ. ಆರ್ನ ಅಣ್ಣನ ಗಾಡಿ ಹಿಡ್ತುಲೆ ಕುಲ್ದೇರು. ಹಾಂ, ಗೊಬ್ಲಿ. ಗಾಯ್ಸ್, ಸಾನ್ವಿನ ಒಂಜಿ ಗೊಬ್ಬಾದು ಎಂಕ್ಲಾಗಿಲ್ಲ ರಡ್ಡ್ ಜನಕ್ಕೆ ಸಾಕಾಂಡ್ ಅತ್ತಮ್ಮ. ಅಂಚ ಇನಿ ಒಂಜಿ different content guys. ಸಾನಿನ ಒಂಜಿ ಗೊಬ್ಬಾಗ ಬಂದು ಆಂಡ್ ನಿಕುಲು ತೋಟತಾಲಿನ ಒಂತೆ ನಡಪವನ ತೂದಿತ್ತಾರೆ. ಅಂಚನೆ ಅಲ್ನ ಬೇತೆ ಬೇತೆ ರುಟೀನ್ ಅನ್ನು ತೂದಿತ್ತಾರೆ. ಬಟ್ ಇತ್ತಲೆಗ್ ಒಂತೆ ಗೊಬ್ಬುನ ಪೂರ ಮಸ್ತ್ ಇಂಟ್ರೆಸ್ಟ್ ಆವೊಂದುಂಡು. ಐಕೋಸ್ಕರನ ಒಂಜಿ ಇನಿತ ಬ್ಲಾಗ್ಡ್ ಗೊಬ್ಬುನೇನ್ ಪಾಡಿನಿ. ಸೊ ನೆಟ್ ಜೋಕುಲ್ನ ಬುದ್ಧಿಶಕ್ತಿಲ ಎಡ್ಡೆ ಆಪುಂಡು. ನಮ್ಮ ದಿನೋಲ ಗೊಬ್ಬ ಒಂದಿತ್ತಂಡ ಕಲ್ಲಾಡ್ ಸಾವಡ್, ಅದು ಬೊಕ ಬಾಟಲ್ ಮಗಪ್ಪುನ ಆವಡ್. ದಪಂಡ ನಮ್ಮ ಪಾತೆರ್ನೆ ನಕುಲು ಅಂದಾಜು ಮನ್ಪೇರು, ಮುಕುಲು ದಾತ ಪಾತೆರೊಂದುಲ್ಲೇರು. ಇತ್ತೆ ಮಗಪುಲೆ ಪನ್ನಗ ಬತ್ತದ ಮಗ ಮಗಪ್ಪುನು ಅಂಚ ಪೂರ ಅಂದಾಜು ಮಂತೊನ್ವೇರು. ಸೊ ಐಕೋಸ್ಕರ, ಹಾ, ಐಕೋಸ್ಕರ ಐಕೋಸ್ಕರ ಸಾನ್ವಿ ಕುಟಲ ಗೊಬ್ಬರ ಇಂಟ್ರೆಸ್ಟ್ ಅವನಂದು. ಐಕೋಸ್ಕರ ಈ ಗೇಮ್ಸ್ ಅನ್ನು ಪೂರ ಗೊಬ್ಬ ಏನ್ ಗೈಸ್. ಸರಿ ಗೈಸ್, ಇನ್ನಿತ ವಿಡಿಯೋ ನಿಕ್ಲೆ ಖಂಡಿತವಾಗ್ಲೂ ಇಷ್ಟ ಆದಪ್ಪುಂದು ಎನ್ನುವೆ. ಇಷ್ಟ ಆದಿತ್ತಂದ ಒಂಜಿ please like, share, subscribe ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ ಗೈಸ್. ನಾನು ನೆಕ್ಸ್ಟ್ ವ್ಲಾಗಡ್ ಕುಡಂಜಿ ಪೊಸಾತ್ ಕಂಟೆಂಟ್ ಅನ್ನು ಪತೊಂಬರ್ಪ. ಆತನೇಟ ಟಾಟಾ ಬಾಯ್. ಅಮ್ಮ, ಟಾಟಾ ಅನ್ಪ್ಲೆ. ಇನ್ನಿತ ಲಕ್ಕಿ ಕಮೆಂಟ್ ಅಂಕಿತಾ ಶೆಟ್ಟಿ ಮೇರ್ಪಾಡ್ದೇರ್. ಎಂಕ್ ದಾದಾನ ನಿಕಲ್ನ ಜೋಡಿ ಇಷ್ಟ, ಕ್ಯೂಟ್ ಆಪುಂಡು ನಿಕುಲ್ ಪಾತೆರ್ನಗ, ಈ ರೊಂಜಿ ರಾಜರೇ ಪಂದ್ ಲೆಪ್ಪುನ ಅವು ಪೂರ ಖುಷಿ ಆಪುಂಡು ಪಾಡ್ದೇರು. So thank you, thank you so much Ankita Shetty ಮೇರೆ.